ಗೈಸ್ ಮದ್ಮೆ ಬೇಕೊಂಡತೆ ಬುಡಿದೆಲ್ಲಗಿರಿ ಸರ್ಪ್ರೈಸ್ ಉಂಟು ಮಾತಿರಕ್ಲ ಬರ್ಸೊಂಡು ಮಗಿದ್ದೆ ಬರ್ಸೊಂಡೆ ಎನ್ನ ಜೋಪಿ ಅಂತ ಶಾಲೆ ಪಾಡು ಮನ್ನ ಎಂಕ್ ಮಂಡೆ ಚಾಪುಂಡು ಒದಿ ಕಾತಂದ್ರು ಗೈಸ್ ಯಾನೆದ ಕೆಟ್ಟೆ ಅಂದು ಅರ್ಪುರ ಅವರ ಅವ ಮತ್ತೆ ಗೈಸ್ ನಮ್ಮ ಪುಡಿ ಹೋಗರ್ ತಿಂಕ ಪಡಿ ಪಡಿ ಗೈಸ್ ದಾದ ಬನ್ನಿ ಮೀನು ಮಾತ್ರ ಭೂತಾಯಿ ಫ್ರೆಶ್ ಕಮ್ಮತ್ತಡೆ ಎನ್ನ ಪೂರ ಕಿಸ ಪಾರಿ ಬೋಣು Hello guys, welcome back to a new vlog. Enjoy matella sauke nenwa. Dada pandrunda tu ampo aja. Look. Inita ದೈನಂದಿನ ಚಟುವಟಿಕೆ ಇದು ಬೋರ್ಡ್ ಬೇಸಲ್ಲ ಇದು ಕಂಟೆಂಟ್ ಇಜ್ಜಿ ತೂಕ ಏನ ಬರಾಪುಂಡು ಚಲೋ ಇದು ಜೋಕುಲು ಸರ ಮಾಡ್ಕೊಳ್ಳೇರಿ ಅದೇ ಕೋಡೆ ವೇದನಗಲಿ ಬೆಂಗಳೂರು ಕೋಡೆ ಕಡೆ ಗಂದಿನ ಮತ್ತೆ ಅವೇ ಅವಡು ಬರ್ಸ ಒಪ್ಪಾಡು ಉಪ್ಪನೆ ಫುಲ್ಲಾಡು ಕೋಡೆ ಮಾತ್ರ ಬೋಡಿ ಓಪನೆ 2 ದಿನ ಮಾತ್ರ ನಾವು ಕಡೆ ಯಾಕೆ ತಂಡಿತ್ತು ಜೀಪ ಕಾಪುರ ಆಟ ಮಾಡ್ತಲು ಬೋರ್ಡ್ ಬಂದು ಐಕ್ ಬಗ್ಗೆ ಇದನ್ನು ಚಲೋ ಗೈಸ್ ಸಿತ್ತಾಪುರ ಜೋಕಲ್ನ ಫುಡ್ ಮಾಡ್ತಂದು ಅಲ್ಲ ಸಿತ್ತಾಪುರ ಮೂಲ ಜೋಕಲ್ನ ಫುಡ್ ಮಾಡ್ತಂದುಳ್ಳರು ಬೆಳಗ್ಗೆ ನಮ್ಮ ಚಾಪರ್ ಕಸರುಕು ಬರೇ ಪುಳಿಯೋಗರೆ ಚಾಕ್ ತಿಂಡಿ ಪುಳಿಯೋಗರೆ ಹೆಂಗೆ ಆ್ಯಕ್ಚುಲಿ ಇಷ್ಟ ಐತಿ ಪುಳಿಯೋಗರೆ ಆಯ್ತು ಯಾವಾಗ ಹಿಂಗೆ ಮಸಾಲೆ ಇಷ್ಟ ಆಗ್ಬೋದು ಬಂದು ಬತ್ತಲಕ್ಕಾಗು ಸೊ ಈಗ ನಾನು ಪುಳಿಯೋಗರೆ ಅಂತ ಕಮ್ಮಿ ತಿಂತೀನಿ ಓ ಮಗ ಇಜ್ಜೆ ನಮ್ಮ ಹುಷಾರಿದ್ದ ನಾನು ಗೊತ್ತಿತ್ತು ಯಾರಿಗೆ ಬಂಜಿ ಬೇನೆ ಸೊ ಯಾರೇ ಮರದಲ್ಲೇ ಸಂಪೂರ್ಣ ಬರೋದು ಬೊಕ್ಕ ನಮಗಿತ್ತೆ ಕೈಪುಗು ದಾಲ ಇಜ್ಜಿಗೆ ಕೈಪು ಮೇಡಮ್ ಇತ್ತೆ ತಾರಾಯಿ ಬೇರೆ ದಿಲ ಬಂದೊಲ್ಲೇರು ಇನಿ ಮೀನು ಕಂತದು ಮೀನು ಕೈಪು ಮಲ್ಪಕಂದು ಅಮ್ಮನ ಮರ್ದು ಬಿಡ್ದು ನೀರು ಮೀನು ಅವಳು ಹೋದು ತೂದು ಮೀನು ಮಲ್ಪರೆ ಪಾಡ್ಲಿ ಇವಾಗ ಬನ್ನ ಕಂಡ್ರಾಪ್ ಗಾಯ್ಸ್ ಪೊಕ್ಕೊಂಜಿ ವಿಷ ಎಲ್ಲಂಜಿ ನಿಖಿಲಂಜಿ ಸರ್ಪ್ರೈಸ್ ಉಂಟು ಮಾತಿರಕ್ಲ ಏಪ ಪುರ ಅಪುರ ಬಂದ್ಪೋ ಎಲ್ಲಂಜಿ 26 ದಾದ ಸರ್ಪ್ರೈಸ್ ಅಂತ ಅನ್ಪ ಸರ್ಪ್ರೈಸ್ ರಿವೀಲ್ ಮಲ್ಪ 26 ನಿಖಿಲೆ ಗೊತ್ತಾಗ್ಬಿಡು ಏನೋ ಸರ್ಪ್ರೈಸ್ ಬಂದು ಸೊ ಸ್ಟೇ ಟ್ಯೂನ್ ಗಾಯ್ಸ್ ಚಲೋ ಇತ್ತು ನಮ್ಮ ಇಲ್ಲದ ಬಲ ಬೇರೆ ಮಂತ್ ನನ್ನ ಬಕ್ಕ ಹೌದು ದಾದ ಸರ್ಪ್ರೈಸ್ ಆದಿಪ್ಪು ಬಂದಂಜಿ ಕಮೆಂಟ್ ಇಟ್ಟಿದ್ದು ಪಾಡ್ಲಿ ನಿಗುಲೇನಿಲ್ಲ ದಾದ ಸರ್ಪ್ರೈಸ್ ಆದ ಬಂದು ಕಮೆಂಟ್ಸ್ ಮಲ್ಪಲೆ ತೂಕ ಏನ ಗೆಸ್ ಕರೆಕ್ಟ್ ಇಟ್ಕೊಂಡು ಗೊತ್ತು ಚಲೋ ಆಯ್ತು ಹೆಂಗ್ ತಾರೆ ಪೀರೆ ಉಂಡು ಚಲೋ ತಾರೆ ತಿಪ್ಪಲಕ್ಕಾದು ನಾನು ತಾರೆ ಪೀರೆಗೆ ಗಾಯ್ಸ್ ಏನು ಅಪ್ಪೆ ಬಂದ್ಬಿನಿ ನಾನು ಸೊಸೈಟಿ ಬೋರ್ಡ್ಗೆ ಆರು ಮದ್ದು ಅಪ್ಪೇರಿಗೆ ಅರೆ ಮರ್ದು ಬಿಡ್ತೀಯ ಸೊಸೈಟಿ ಬೋರ್ಡ್ಗೆ ಸೊಸೈಟಿ ಬೋದಿ ನಿನ್ನ ಕಣ್ಣನ್ನು ಬರೋರಿಗೆ ಒಂದು ಒಡೆ ಮುಟ ನ್ಯಾಯ ಗಾಯ್ಸ್ ಫೋಟೋಗೆ ಕಣ್ಣು ಕೊರೋಡು ಬಂದ್ಪಾರಿ ಧಾನ್ಯಮ್ಮ ಈಗ ಪಾದಿರ ಬಗ್ಗೆ ಏನು ಪಾದಿರ ನೋಡ यही नहीं अभी और सुनिए ಅದು ಬಿಡಿದ ಅಂತ ಪಾದಿರ ಜೋಲ ಮತ್ತೆ ಈಗ ಪಾದಿರ ಜೋಲ ಅಂತೂ ಹೆಂಗಲ್ಲ ಡಾನ್ ವಜ್ರಮಣಿ ಯಾಮನ್ಪಿನಿ ಕಂಟೆಂಟ್ ದಾಲ ನಮ್ಮ ವೀಡಿಯೋ ಮಲ್ಪಡು ಬಂದಾಗ ಅಮ್ಮ ಮನ್ಪಿನಿ ಸೊಸೈಟಿ ಬೋದು ಈಡೆ ಮಲ್ಪು ಸೊಸೈಟಿ ಜನ ಎತ್ತಲಿರೋ ಧ್ವಜ ಬಲ್ಲಾಗಿ ಅತ್ತೆ ಅವಳು ಒಂಜಿ ನಮ್ಮ ಕಂಟೆಂಟ್ ಏನೇ ಮನ್ಪಿನಿ ನನ್ನ ಅಮ್ಮನ ಮಂಡೆ ಉಂಡದ್ದೆ ನೆಕ್ಸ್ಟ್ ಲೆವೆಲ್ ಆರ್ನ ಚಲೋ ನಮ್ಮ ತಾರೆ ಬೇಗ ಬಕ್ಕದ ಬಕ್ಕ ತೂಕ ನಮ್ಮ ಗಂಜಿ ಸಮಜ್ಜಿ ಮೋಷನ್ ದಾದ ಗೊತ್ತಿದ್ದಿ ದಾದ ಹಿಂದಿದೆ ಅಂಚಿನ ಸ್ಟಿಲ್ ಡ್ರ್ಯಾಗ್ ಅಂತ ಆಡಲೆ ಗೊತ್ತಿದ್ದಿ ಬರ್ಸೊಂಡೆ ಮಗಿದ್ದೆ ಬರ್ಸೊಂಡೆ ಓನ್ ಬರ್ಸ ಇದ್ದಿ ಅರ್ಧ ಗಂಟೆ ಆಗುದಿಲ್ಲ ನೈಟ್ ಅಲ್ಲ ಕುಡುಂಜಲ್ಲ ಅಲ್ಲ ಹೆಂಗ್ ಗಂಜಿ ಮಿಸ್ ಕುಡುಂಜಿನಲ್ಲ ಕಡೆ ಬರ್ಸೊಂಡೆ ಮಗ ಅಗರ
ನೀರು ಕೊಟ್ಟು ಗೆತ್ತನು ಪೋ ಗದಾಣದ ಅಲ್ಲ ಕಣನಾಗ ಬೆಟ್ಟಾಕರೆ ಜಾಲ್ನ ಗದಾಣದ ಬೆಟ್ಟಾಕ ಜಾಗ್ರತೆ ಕುದ್ರೆ ಗಾಯ್ಸ್ ನನ್ನ ಜೋಕ್ಲಿನ ಸಾಲೆ ಬಾರೋಡು ನಾನು ಒಂದು ಕೇನ್ ಬರೋಣಿದ್ದೆ ಮಂಚಕಾಲ್ಡು ನಾವು ಪ್ಲೇ ಸ್ಕೂಲ್ದಾಗಲ್ಲ ಏನ ಇಂಚ ಅಂದು ಸೊ ಒಂದು ಕೇಂದ್ರ ಬರೋಂಡು ನನ್ನ ಜೋಕ್ಲಿನ ಶಾಲೆ ಪಾಡು ಮೊನ್ನೆ ಎಂಕಿ ಮಂಡೆ ಚಾಪುಂಡು ಇದು ಪಕ್ಕದ ಆಗಿತ್ತು ಮಲ್ಲ ಆಯರಿನ ಜೋಕುಲು ಅಗುಲನ ಆ ಬ್ಯಾಗ್ ಬಾಡೊಂದು ನಾನು ಆ ಯೂನಿಫಾರ್ಮ್ ಬಾಡೊಂದು ಫೋನಾಗ ಅಯ್ಯೋ ದೇವರೇ ಅಲ್ಪ ಯಾನ್ ಅಯ್ಯೋ ದೇವರ ಏನು ಆರುಲ್ಲ ಅಯ್ಯೋ ದೇವರಿಗೆ ಮೊಲೆಗೆ ನನ್ನ ಬಾರ್ಲಾಯ್ ಕೈಸ್ ನನ್ನ ಜೋಕ್ಲು ಶಾಲೆ ಪೋಯ್ ಒಟ್ಟಿಗೆ ಬಗ ಟೆನ್ಷನ್ ಇದ್ದಿ ಮೊಲೆ ಬಾರಿ ಇಂದಿ ನೆಮ್ಮದಿ ಇದಾಗ ಪಾಡ್ನೊಂದು ಮಗುಲು ಇತ್ತೇನೆ ಪಾಡ್ಕಾಗೆ ಇತ್ತೆ ಪಾಡ್ಗನ್ನತ್ತು ಇತ್ತೆ ಪಾಂಡೇನಪ್ಪುಂಡು ಅಗುಲ್ ಬೇತೆ ಜೋಕುಲ್ ನೋಡಿ ಮಿಂಗಲ್ ಅದು ಅಂತ ಜೋಕುಲ್ ಮಿಂಗಲ್ ಆಪೇರು ಎಂಡ ಮಿಂಗಲ್ ಉಳ್ಳಿದೆ ಅವಳು ಅದಾಗ ಪಾತೆರೆಲ್ಲ ಕರೆಕ್ಟ್ ರಪರಪ ಪಾತೆರ್ವೇರು ಬೊಕ್ಕ ಅಗುಲಿತೆ ಕಲ್ಪುನಲ್ಲಿತೆ ನಮ್ಮ ಇಲ್ಲಾಡ್ ಕಲ್ಪಂಡ ಅಗುಲ್ ಕೇನುಜೇರು ಕುಲ್ಲಾರಗೇನುಜೇರು ದಾಲ ಒಂದು ಕೊಂಡು ಅವನಿಗೆ ಪರ್ಪರ ಅಂಡ್ ಅಂಚಪುರ ಮಲ್ಪೇರು ಅವೇ ಟೀಚರ್ ಅವಳು ಇಜ್ಜಿ ಅವ್ಳು ದಾಲ ಮಲ್ಪುಜೇರು ಅವು ಟೀಚರ್ಸ್ ನಗುಲು ಪೇರು ಬೇತೆ ಜೋಕುಲ್ ಏನು ತೂದ್ ಕಲ್ಪೇರು ಅವಳು ಅಚ್ಚಾ ಜಿ ಓಕೆ ಗೈಸ್ ನಂದೆ ನಮ್ಮದಲ್ಲ ಪ್ರೆಷರ್ ಪಾಡು ಜಾಗಲೆಗ್ ಅಂಚ ಪರ್ಪರೆ ಗೊಬ್ಬು ಏನೋ ಟೈಮ್ ಗೊಬ್ಬಡು ಓಕೆ ಅವಳು ಶಾಲೆ ಇಡ್ಬೋದು ಅಂತ ಕಲ್ಪಾಡು ಓಕೆ ಬಟ್ ಇದಕ್ಕೇನು ಜೊತೆ ಮಸ್ತ್ ಬೇಗ ಆಣ ಬಂದಾಗ ನೀನು ಶಾಲೆ ಮಾಡು ಇನ್ನುಂಡು ದಾದ ಅನ್ಕೊಂಡು ಇತ್ತೆದ ಜನರೇಷನ್ ಅವೇ ಟೈಮ್ ಪಾಡು ಇರುತ್ತೆ ಲೈಕ್ ಸುಂದರ ನಮ್ಮ ಪಂಚಾಯತ್ ನೀವು ಬರ್ಬಿನ ಫುಲ್ ಆಡು ಟಿಫನ್ ಮಾಡ್ತೇವೆ ನಮ್ಮ ಮೇಡಮ್ ಸಾಂಗ್ ಸಿಂಗರ್ ಅಪೂರ್ವ ಹಾಂ ಏನೋ ಸಾಂಗ್ ಅಷ್ಟ ಏನು ಮಾಡ ಸಿಂಗರು ಗಾಯ್ಸ್ ಜಾಣಿತೆ ಅಪೂರ್ವ ಒಂಜಿ ಸಾಂಗ್ ಡೆಡಿಕೇಟ್ ಮಾಡ್ತಿದ್ದಲ್ಲಿ ನೀರಾಗಲೇ ನಿನ್ನ ಮೈಯ ಮೇಲೆ ಜಾರಿ ಹೋಗಲು ಗಾಜಾಗಲೇನೇನಾ ನಿನ್ನ ಅಂದ ಚಂದ ತೋರಲು ಗಾಯ್ಸ್ ತುಲೆ ಒಂದು ಕೋಚಪ್ಪ ಎಂಕಲೈತೆ ಎಂಕಲ ದಿಕ್ಕೆಲ್ ತೂಮಲ್ಪೇರ್ಗೆ ಎಂಕಲ್ ನಮ್ಮ ಗಾಯ್ಸ್ ನಿಗಲು ಲಾಸ್ಟ್ ಟೈಮ್ ತುದುಪ್ಪರು ಯಾನು 2-3 ವರ್ಷದ ದುಮ್ಮ ಒಂದು ವಿಡಿಯೋ ಮಾಡಿದ್ದೆ ಎಂಚ ನಮ್ಮ ಈಸಿ ವೇಟ್ ನಮ್ಮ ದಿಕ್ಕೆಲ್ ತೂಮಲ್ ಬಂದು ಸೊ ಎಂಚ ಇದಕ್ಕೆ ಕೂಡ ರಿವಿಷನ್ ಕೊರೊಂದು ನನಗೆ ಎಂಚ ತೂಮಲ್ ಪೊಲಿ ಬಂದು ಇತ್ತ ನಮಗೆ ಈಸಿ ವೇದರ್ ಉಂಟು ತುಲೆ ಒಂದು ರಡ್ಡಿ ದಿಯಾ ದಿಯಾ ತ್ಯಾಂದೀನಿ कुछ पूछा मैंने कुछ ಬರ್ಕೊಂಡದೆ ಇಂತ ಮಾಡಲ್ಗೆ ಇಟ್ಕೊಂಡು ಮತ್ತೆ ಬರಬೇಡ ಸೇಮ್ ಲಾಸ್ಟ್ ಟೈಮ್ ಮಾತ್ರ ಯಾನು ಏನು ಮಾಡಿದ್ದೆ ಡೀಸೆಲ್ ಡೀಸೆಲ್ ಅಷ್ಟು ಸುಮ್ಮನೆ ಡೀಸೆಲ್ ಇತ್ತಿ ನಾವು ಸುಮ್ಮನೆ ನೇರನ ಅಜ್ಜರ್ನ ಇತ್ತು ಗೈಸ್ ಲಾಸ್ಟ್ ಟೈಮ್ ಡೀಸೆಲ್ ಇತ್ತು ನಾವು ಈ ಟೈಮ್ ನಮ್ಮ ಡೀಸೆಲ್ ಬರದಾಲಜ್ಜಿ ಈಸಿ ಮೆತ್ತನೆ ಬಂದಾಗ ಇಂಚ ಗ್ಯಾಸ್ ಬತ್ತಾನು ಯಾವಲೆಂದಿಲ್ಲ ಮರಬೇಡ ವಾವ್ ಕೊಂಚ ಮಡಲ ಇಂಚ ತೂ ಬತ್ತಾನು ತೀರ್ಥ ಅಲರ್ಟ್ ಅಂತ ಬರಲಿ ಯಾರು ಮನೆಯಲ್ಲಿ ಟ್ರೈ ಮಾಡಬಾರದು ಇಂಚ ತೂ ಬತ್ತಾವಡು ಮೆಲ್ಲ ಈ ಬೂರು ಈ ಬೂರ್ನ ಹಿಂಗೆ ಬಂಗ ಪೋಲೆ ಅಂಚಿ ಬುಕ್ಕಿಯಲ್ಲಿ ಗಾಯ್ಸ್ ತುಲಿ ಓಡಿಗೆ ಅಂತ ತಲಿ ಬಕ ಬಕಲೆ ಇಂಚ ದೂ ಆಡದೆ ಬಕ ಇಂಚ ದಿನ ನಿಗಳು ಇಂಚ ದಿದ್ದು ಪೊತ್ತು ಲಾಯ್ಕೆ ಗೊತ್ತಾಡೆ ಅಂಚ ಪೊತ್ತುನೆ ಬಂದೆ ಪೊತ್ತು ಪತ್ತಲು ಇಂಚನೆ ಆಹಾ ಈ ಸತಿ ಕೆಟ್ಟಿದೆಯಾ ಮಾರೆ ಒಂದು ಕಾತಂದಲ್ಲ ಗಾಯ್ಸ್ ಯಾನದ ಕೆಟ್ಟು ಅಂದು ಬಟ್ ಅಲ್ಲ ಕೆಟ್ಟಡಿಗೆ ಯಾನ ಕೆಟ್ಟು ಜಿಂದು ಏನೊಂದುಲ್ಲೆ ಬಟ್ ಇಲ್ಲಿ ರಪರ ಪೊಂಚ ಕೊಡಂಜಿ ಮಡಲ್ಗೆ ಪುಲೆ ಇಂಚ ಮಡಲ್ಗೆ ಪುಲೆ ಪುಲಾವ್ ವೈಡ್ ಆಂಗಲ್ ದಿಂದ ಅದು ಕ್ಲಿಯರ್ ಬರ್ಬೋದಾ ಕ್ಲೋಸ್ ಮಾಡಿ ಕೊಡಂತೆ ಮಡಲ್ಗೆ ಎತ್ತದ ನುಡುಪಾಲಿ ಲೀಡಿಗೆ ಓಕೆ ಎಣ್ಣೆ ಐತೆ 2 ನಿಮಿಷ ರಾತ್ರಿ ಲಕ್ಲಿ ಐತೆ ಅಂಬಿಡದ್ದು ಬಡೆ ಹಾಪುಜಿ 2 ನಿಮಿಷ ಮಲ್ಪರೆ ಗೊತ್ತನೆ ಬಕ್ಕರೆ ಕಲ್ಪ ಕೊಡ್ತೀನಿ ಹಂಗ ಆಯ್ತು ಮನೆ ಬನ್ಸ್ ಮಲ್ತದ ಸಾಕಾಗ್ತದೆ ಬಾರಿ ಒಂಜಿ ಪಾತಿರಲು ಮನೆ ಕಲ್ಪ ಕೊಡ್ತೀನಿ ಹಂಗ ಗೊತ್ತಾಡೆ ಎಂಚ ಪುಲಿ ಪುಲ್ಚಟಂಡೆ ಬನ್ಸ್ ಮಲ್ತದ ತೂ ಎಂಚ ಮಲ್ಪನು ಬನ್ಸ್ ಮಲ್ಪನೆ ಸತಿ ಬರ್ಚಿ ಅಗತ್ಯನೇ ಇಜ್ಜಿ ಲಾಸ್ಟ್ ಟೈಮ್ ಅದು ಸೂಪರ್ ಟೇಸ್ಟ್ ಆಯ್ತು ಅಪ್ಪಣ ಯಾನ್ ಮಲ್ಪೆ ಬನ್ಸ್ ಈರ್ ಮಲ್ಪೆ ಬರ್ಚಿ ಈರ್ ಮಲ್ಪೆ ತೂ ಬತ್ತನು ಆತಿ ಗಾಯ್ಸ್ ಮಲ್ಲದಲ್ಲ ಇಜಿ ಬೇಲೆ
ಬಂಗಾರದಲ್ಲಿ ಜೀವನ ಕನಕನ ಹೊಡುತ್ತೆ ವಿಷ ಎಲ್ಲೆಲ್ಲ ಕನಕಿತೆ ಯಾವವು ತೆಪ್ಪುದಿಲೆ ಏ ಇದು ವೇಸ್ಟ್ ಮೆಥಡ್ ಎಂಚ ತೂ ಅಂತುಲೆ ಒಂದು ಪುರ ನೂಬಡಿನ ಕಲೆ ಕಂಡತೆ ನೂಬಡಿ ಕಾತೊಂತೋಲಿ ಅನ್ನದಾಗ ಫೇಲ್ ಆಪೆ ತೂ ಮಾಡ್ಕೊಂಡೆ ಬಟ್ ನಮ್ಮ ಫೇಲ್ ಆಪು ಗೊತ್ತಾನೆ ಗಾಯ್ಸ್ ಎಂಚ ಬೊತ್ತೊಳಗದೆ ದಗ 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 ಬೊತ್ತೊಂದು ದಗ ದಗ ದಾಲ ಪೊತ್ತೊಂದು ಇದ್ದವು ನಾರ್ಮಲ್ ಪೊತ್ತೊಂದು ದಗ ದಗ ಚುಪ್ರೇ ಎಷ್ಟು ಒಳ್ಳೆ ಹುಡುಗ ನನ್ನ ಗಂಡ ನೀವು ಅಯ್ಯೋ ಇವತ್ತು ಲೈಕ್ ಸಾಂಗ್ ಅನ್ಪೂಲಿಯ ಪೂರ್ವ ತಾರೈ ಪಿರಿ ಕೊನ್ನೆ ಥ್ಯಾಂಕ್ಸ್ ದಿಕ್ಕಿಲ್ ತೂ ಅಂತ ಕೊರ್ನೆ ಥ್ಯಾಂಕ್ ಯು ಸೋ ಮಚ್ ನಂದಾಲ್ ಬಿಡ ಪೂರ ನನಗೆ ತೆಡ್ಡೆ ಮಾರೆ ನಿನ್ನ ಅಂದ್ರೆ ಟೈಮ್ ಬುಡಿದಿಗೆ ಟೈಮ್ ಕೊರ್ಪಿನ ಶೇಡ್ ಅಂತ ಮಾರ್ಕ್ ಕಮ್ಮಿ ಆತನೆ ಈ ಗೈಸ್ ಮದ್ಮೆ ಬೇಕೊಂಡತೆ ಬುಡಿದೆಲ್ಲಗಿರಿ ಮದ್ಮೆ ಯಾ ಟೈಮ್ ಕೊರ್ಲೆ ಏಟ್ಲ ಟೈಮ್ ಕೊರ್ಲಿ ಇಲ್ಲಿ ಏನ ಮಲ್ಪ್ಲೆ ತಪ್ಪು ಗೊತ್ತಾನೆ ಗೈಸ್ ನೀವು ಇಲ್ಲಿ ಬರ್ತದೆ ಏನೋ ಮಲ್ತೋದು ಪರ ತಪ್ಪು ಟೀ ತೊಂದಲ್ಲ ತಪ್ಪು ಇಜ್ಜಿ ಬುಡಿದಿಗೆ ಟೈಮ್ ನೀವು ಅಂತ ಒಂಜಿ ಆತೆ ಆನ್ ವಿಡಿಯೋ ಇಟ್ ಮಲ್ಪೆ ಅವು ತಪ್ಪು ಆಹಾ ಆಹಾ ಜೋಕ್ ನೋಡ್ ಕೇನೆ ಯಾನ್ ಜೋಕ್ ನೋಡ್ಕೊಬ್ದೆ ಜೋಕ್ಲ ಟೈಮ್ ಕೊರ್ಪೆ ಅವು ತಪ್ಪು ಜೋಕ್ಲೇಟ್ ಗೋಪುಂಡಲ್ಲ ತಪ್ಪು ದಾದಾ ಬೇರೆ ಅಂತಲ್ಲ ತಪ್ಪು ಟಿವಿ ತುಂಡಲ್ಲ ತಪ್ಪು ನನಗಂತೂ ಈ ಜೀವನವೇ ಬೇಸರವಾಗಿ ಹೋಗ್ಬಿಟ್ಟಿದೆ ಯಾ ಫನ್ಪೆ ಗಾಯ್ಸ್ ಮೇರೆ ಅವಸ್ಥೆನೇ ಗೊತ್ತಿನ ಗಾಯ್ಸ್ ಮೇರೆ ಕಾಂಡೆ ಲಕ್ಕುವೇರ ಲಕ್ಕದ ಒಂಜಿ ಟಿವಿ ಮೊಬೈಲ್ ಡೆಪ್ಪುವೇರು ಆಂಡ್ ಆಯ್ಡ್ ಬೊಕ್ಕ ಕೂಲಿ ಪುರ ದೆಕ್ಕಿಯರು ವಾಶ್ರೂಮ್ ಪುರ ಪೋಯರು ಪುರ ಆಡಾರ್ನ ಆಯ್ಡ್ ಬೊಕ್ಕ ಮೊಬೈಲ್ ಡೆಪ್ಪುವೇರು ಆಯ್ಡ್ ಬೊಕ್ಕ ಅವು ಆಂಡ ಮೊಬೈಲ್ ಚಾರ್ಜ್ ಖಾಲಿ ಆಂಡ ಟಿವಿ ಆನ್ ಮಲ್ಪೇರು ಟಿವಿ ಹಿಡ್ಕೊಳ್ವೇರು ಪಕ್ಕಡೆ ಜ್ಞಾನ ಪಕ್ಕಡೆ ಬಂತು ಜನ ಸತ್ಯನೇ ಇಜ್ಜಿ ಕಾಂಡೆ ಲಕ್ಕದ ಬೇರೆ ಮಲ್ಪೇರು ಗಾಯ್ಸ್ ಅವು ಏಪಾಂಡಲ್ಲ ಹೊರ ಅರ್ಪುನ ಅವರ ಅವ ಅರ್ಪುನ ಮಲ್ಪೋರ್ ಬೊಕ್ಕ ಏನ ಮಲ್ಪೋರ್ ಡೈಲಿ ಮಲ್ಪೋರ ಇದು ಅರ್ಪುನಲ್ಲ ಡೈಲಿ ಮಲ್ಪೋರ ಡೈಲಿ ಒಂದು ಗೂಂಜಿ ಮಲ್ಪು ಗೂಂಜಿ ಅವು ನಮಗೆ ಲಡ ನೀ ಮಲ್ಪ ಆದ ವಿಷಯ ಫಸ್ಟ್ ಬೋದು ಎಂಕಲ್ ಏಪ ಲಡ ಆಪನದೆ ಇಂಗ್ಲಿಷ್ ಅದ ಬೋದು ತುರುಕು ಬೋದು ಮೈತ್ರಿ ಹತ್ತು ಸುರುಕತ್ ದಾಲ ಬೇರೆ ಆಲೆ ತುರುಕು ಬೋದು ಮಾತ್ರ ಮತ್ತು ಆಲೆ ಬಂದಿನ ಅವಡ ಗರ್ವಡು ಯಾ ಪೂರ ಗಾಯ್ಸ್ ನಿಕಲಿಗೆ ಪನ್ಪೆನ ಮೇರೆ ಟೈಮ್ ಎಂಚ ಕೊರ್ಪುಜೆ ರಾವ್ ಫುಲ್ ಎಕ್ಸ್ಪ್ಲೇನ್ ಮಲ್ತಿ ಆ ಪನ್ಪೆ ತುಲೆ ಹೌದು ನನ್ನ ಪನ್ಪುಲ ಅಲ್ಲ ಪನ್ಪೆ ಪೂರ ಪನ್ಪೆ ಸ್ಟೇ ಟ್ಯೂನ್ ಗಾಯ್ಸ್ ಬೈ ಬೈ ಗಾಯ್ಸ್ ಫೈನಲಿ ನಮ್ಮ ದಿಕ್ಕಿಲ್ ತೂವಾಂಡು ತುಲೆ ದಿಕ್ಕೆಲ್ಲಾಂಡು ಸರಿ ಗಾಯ್ಸ್ ನನಗೇನ ಬೇರೆ ತುಕ ಪೇಲೆ ಮಲ್ತದ ಡೈಲಿ ಗಾಯ್ಸ್ ಸಾಕಾಕು ಇದೇರುಳ್ಳ ಬೇರೋಡು ಊರು ಬತ್ತಲ ಬೇರೋಡು ಏನ ಗಾಯ್ಸ್ ಒಂದು ಎರಡು ಬಂದಿ ಮಲ್ಲಿ ಗಜಾಬ್ ಟು ಬಿ ಬಾಜಾದ್ ಗಾಯ್ಸ್ ನಪ್ಪಗಿತ್ತಂಜಿ ಗಂಜಿ ಬಾಡ್ದು ಕೊರ್ಕ ಬಲಿ ಗಾಯ್ಸ್ ಗಂಜಾಡು ಇತ್ತ ನಪ್ಪೆ ಗಂಜಿ ರೊಟ್ಟು ಗಂಜಿ ಬಾಡ್ದು ಕೊರ್ಕ ಪಂಜಿ ಸಮಯ ಜಿಗದೆಗೆ ಯಾವಾಯ್ತು ಗಾಯ್ಸ್ ತುಲೆ ಮೇರೆ ಹಣೆ ಬರತ್ತಲ್ಲ ಗಾಯ್ಸ್ ಗಾಯ್ಸ್ ಅದರಲ್ಲಿ ಈತಕಿನ್ನ ಬಾಯಿ ದೀಪಿದಕ್ಕೆ ಈತ ಮಾತಾಡ್ತೇವೆ ಅಂಚನೆ ನಿನ್ನಲ್ಲಿ ಈತಕಿನ್ನ ಬಾಯಿ ನಾನು ಮತ್ತೆ ಬಾಯಿ ಮಲವಲ್ಲ ಪಾತ್ರ ಮಗನೇ ನಮ್ಮ ಪೇಷಂಟ್ ಇದ್ದ ರಂಪ ಬಾರ್ದು ನಾನು ಗಂಜಿ ಬಾಡಿಯೇ ತಿನ್ನೋಣ ಹಾಕಿ ನೋಡಿರಿ ತೆಲಿ ನಾನು ಬುಡಿ ಐತೆ ಮರ ಕಾಟೊಂದಿಲ್ಲ ಹೋಗಿ ಬರ ರಂಜಂಗ ಬಾಂಗ್ದಿ ನಾನು ದಾಣ ಬಾ ಟಮಿ ಇಲ್ಲ ಗೈಸ್ ನಮ್ಮ ಹೊರಡಾತಿನ ಗಂಡಕಾಯಿ ಅಟ್ಲಾತಂಡು ಒಂದು ಈತ ಗೆತ್ತಿದ್ದಿಲ್ಲ ಬಟ್ ಪೂರ ಬರ್ತದೆ ಹಾಲು ಅನ್ಕೊಂಡು ಪೂರ ಏನೋ ತಿನ್ಕೊಂಡು ಬರ್ತದೆ నేను ಫೈನಲಿ ಗಾಯ್ಸ್ ಪೂರ ಬೇರೆ ಮಲ್ಪಾಯಿ ಬಕ್ಕ ಐತೆಂಕ ನುಪ್ಪು ಹೊಡೊಂದುಳ್ಳಲು ಮಂಜಿ ಗೊರೊಂದುಳ್ಳಲು ನುಪ್ಪತ್ತು ಮಂಚನೆ ಇನ್ನೇರು ಮಾರಿ ಏನ ಏನೋ ಪುಳಿಯೋಗರೆ ತುಲಿ ಗಾಯ್ಸ್
ಕನ್ನಡದಲ್ಲಿ ನೀರು ಬರೋದುಂಟು ಕನ್ನಡ ಬರ್ಪಿ ನೀರು ಎಂಜಿ ಉಲ್ಪಾದು ಬೆನ್ಪಾದು ತೆಂಕು ಬಂಜಿ ಕೊರಂದುಳ್ಳಲು ನಮ್ಮ ಪುಡಿ ಹೋಗಿ ತಿಂಕ ಮಾಡಿ ಮಾಡಿ ಬೈ ಬೈ ಒಂದು ದೊಡ್ಡ ಕೊಡೆ ಬರ್ತದೆ ಮೊಗಲಿಗೆ ಅವೇ ಇಡೀ ದಿನವೇ ಕೊಡೆ ಪಪ್ಪಗಿದ್ದೆ ಮಗ ಕೊಡೆ ಪಪ್ಪ ಬರ್ತನು ಕೊಡೆ ಕೊಡೆ ಬಸಾರ ಮಾಡಿ ಅಯ್ಯೋ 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 ಪಪ್ಪ ಎತ್ತೆ ಮರ್ದು ಬೋದು ಬರ್ತೀರಿ ಮಗ ದೊಡ್ಡಗು ಆಯಾಚನೆ ಮಗ ಬಂಜಿ ಮೇನತ್ತೆ ಅಲ್ಲೇ ತಂಗಿ ಬನ್ನಿ ಅಲ್ಲೇ ಚಾಕ್ಲೇಟ್ ಬೋಡು ಇರದ ಬೋಡು ಇರದಾಕೊಂಡು ಪಪ್ಪ ಅಯ್ಯೋ ಎನ್ನ ಚಿನ್ನ ಪಪ್ಪೋಡೆ ಮಗಿರಾಗ ಪಪ್ಪ ಬೇ ಬೋದು ಬರ್ಪಿರುತ್ತೆ ಓದ್ ಬರ್ತೀರಿ ಮಗ ಪಪ್ಪ ಓದ್ ಬರೋಡ ಮಗ ಇರದ ಬೋಡು ಮಗ ಜಾದ ಬೋಡಿದೆ ಪಪ್ಪ ದಾಕ ನೋಡು ಅಲ್ಲಿ ಬಂಡೋಲೆ ಕಾಳು ಚಾಕ್ಲೇಟ್ ಬೋಡಿದೆ ಮಗದ ಬೋಡು ಐಸ್ ಕ್ರೀಮ್ ಬೋರ್ಡ್ ಐಸ್ ಕ್ರೀಮ್ ಇರದ ಬೋರ್ಡ್ ಮಗ ಚಲೋ ಗಾಯ್ಸ್ ಇತ್ತೇನ ನಮ್ಮಲ್ಲ ಸಂಬಂಧಿಲ್ಲ ನಮ್ಮ ಪೇಷಂಟ್ ರೆಡಿ ಆಯ್ರಿ ಚಲೋ ಗಾಯ್ಸ್ ಇತ್ತೆ ನಮ್ಮನ್ನು ಬಿಡ್ದು ಎಂಕ್ ಸೊಸೈಟಿ ಬೋರಂಡು ಅರಿಗಂಡ್ರೆ ಯಾನು ಅಮ್ಮನ ಮರೆದು ಬಿಡ್ದು ಏನಾದ್ರು ಸೊಸೈಟಿ ಬಪ್ಪೆ ಬಕ್ಕ ಬತ್ತದ ಅಮ್ಮನ ಪಿಕ್ ಮಾಡ್ಕೊಂಡು ಬರ್ಪೆ ಚಲೋ ಗಾಯ್ಸ್ ಹೋದು ಬಕ್ಕ ಸಿಕ್ಕೋ ಓ ಬಾಯ್ ಮಗ ಚಾಕೇನ್ ಬೇ ಹಾಂ ಬಾಯ್ ಬಾಯ್ ಫೈನಲಿ ಅರ್ಧ ಗಂಟೆಗೆ ಆದಿವಕ್ಕ ಚಿಕನ್ನ ಮಾಡಿ ಸ್ವಲ್ಪ ಫೈನಲಿ ನಮ್ಮ ಇಲ್ಲ ಬತ್ತ ಅಮ್ಮನ ಸಂಬತ್ತದಲ್ಲಿ ಅಮ್ಮ ದಾದ ಮರ್ದು ದಾದ ಪಂಡೆ ನಿಂಗೆ ಗೊತ್ತು ಮತ್ತು ಓಡು ಪನ್ನಾಗ ಯಾನು ಸೊಸೈಟಿ ಬಂದು ಬಂದಾಗ ಅಮ್ಮ ಆಲ್ರೆಡಿ ಮಾರ್ಕೆಟ್ ಇತ್ತು ಮೀನಿಂದ ಸೊ ಮೀನಿಗೆ ತುಂಬ ಬತ್ತ ಏರಿಯಾ ಕೊಂಪರೆ ಏನಂತೆ ಪಪ್ಪ ಚಾಕಿ ಅಂತೀರಿ ಈಗ ವಾ ದೇ ಕೊಲ್ಲೆ ಕೊಲ್ಲೆ ಪಪ್ಪ ಹಂಗ ತುಂಬ ನಂದ ಕೊಲೆ ಕೊಲ್ವಿ ಕಲ್ವಿ ನಾವೇ ಆಗ ಈಗ ಕೊನ್ನಾಗ ಕಿಚ್ಚಿ ಹಾಪಿಂದಿಲ್ಲ ಬ್ಯಾಂಗೆ ಹಂಗ ಹಾಕೊಂಡು ಕೊಲ್ಲೆ ಕೊಲ್ಲೆ ಆಪಣ ಆಬುಜಾ ಓಕೆ ಬೈ ಹಾಂ ವಾ ತೋರ್ಸಿ ಅಲ್ಲ ತೋರ್ಸಿ ಅಲ್ಲಾಗಿದೆ ಹಂಚ ಅವು ಹಂಚಿ ಬಾಂಡ ಇದು ಐಕೆ ಮಿತ್ತು ಬರುವರು ಹಾಂ ಲೈವ್ ಬತ್ತೆ ಅಮ್ಮ ಮಾಮ ತೂಜಿ ಗಾಯ್ಸ್ ಅಮ್ಮಗೆ ಫುಡ್ ಪಾಯ್ಸನ್ ಲಕ್ಕೇನ ಆಯ್ತು ನಾನು ಫುಡ್ ಪಾಯ್ಸನ್ ಹತ್ತು ಬಟ್ ಅರೆಗೆ ಕೋಡೆ ಮಶ್ರೂಮ್ ಕೈಪ್ ನಿಂತ ಕೆಲವರಿಗೆ ಆಪುಂಡು ಕೆಲವರಿಗೆ ಆಪುಜಿಗೆ ಅಂಚ ಅಮ್ಮಗೂ ಮಶ್ರೂಮ್ ಕೈಪ್ ಆಯ್ಜ ಅಂದುವಲ್ಲ ಅಂಚ ಅದರ ಕಾಣಿಗೆ ಒಂಜಿ ಬೇನೆ ತಿಂದ್ರೆ ಬಲ್ಲಿ ಇಷ್ಟ ಅಂತ ಕಂದಿನಿ ಅಂದು ಅಮ್ಮ ಏಪಣಿ ಪಣಂತೀರಿ ಎಂಗೆ ಬೋರ್ಡು ಮಶ್ರೂಮ್ ತಿನ್ನೋಡು ಅಂದು ಈಗ ಮಶ್ರೂಮ್ ಹಣ್ಣಿಗೆ ಅದನ್ನು ಕಂತದ್ದು ಇನ್ನು ಇಂಚಾಂಡು ಇತ್ತೆ ತಾಳ ತಿಂದ್ರೆಜ್ ಬಂತೀರ ಒಂದು ಸಮಯವನ್ನು ಒಂದು ದಿನ ಇತ್ತೆ ಕರಿ ಗಂಜಿ ಮೀನು ಅವಡು ಪೇರ್ದ ಐಟಮ್ ಅವಡ್ದು ಅದು ಇಜ್ಜಾರು ಚಾಲ ಪರ್ರೇಜ್ ಪೇರ್ದ ಐಟಮ್ ಅನ್ನ ಚಾಲ ಪರ್ರೇಜ್ ಅಲ್ಲ ಚಾಪರೊಳಿ ರಪ್ಪ ಬಿರೋಳ ಅಂದಿದ್ರು ಚಾಪರೊಳಿ ಆಯ್ತದು ಪೇರ್ದ ಐಟಮ್ ಅನ್ನ ಚಾಲ ಪರ್ರೇಜ್ ಗಾಯ್ಸ್ ಹಾಂ ಅದೇ ಕನ ಚಾಪರೊಳಿ ಅಲ್ಲಿ ಅವಿಯೇ ಬರಿಗೆ ತುಲಿ ಒಡೆ ಮಾಡೋದಲ್ಲಿ ಇನ್ನು ಕೈಪುಗ ನಮ್ಮ ಮೀನ್ಗಂದ ಸಾಧ ಮತ್ತೆ ಮೀನಿಗೆ ಬರ್ತೀರು ಬಂಗುಡೆ ಬೂತಾಯಿ ಫ್ರೈ ಕೊಡಂಜ್ ಬೇರೆ ಸಪ್ರೇಟ್ ಮೀನು ಅಮ್ಮ ಅರೆ ತಿಂದ್ರೆ ಇಜ್ಜಿಡಲ್ಲ ನಮಗೆ ತಿಂದು ಗೆದ್ದು ಕೊಡ್ತೀರಿ ಉದಾಸೀನ ಗೊತ್ತಾನೆ ಗಾಯ್ಸ್ ಒಂದು ಉದಾಸೀನ ಉಂಟದೆ ಊರುಡು ಅವೇ ಬಿದೇರುಡು ಉಪ್ಪನಾಗ ಈಗ ಬಲ್ಲೆ ಊರು ಗಿರಿ ಮೀನು ಫ್ರೈ ಮಾಡ್ದು ಬರ್ಪೆ ಅವ ಮಾಡ್ದು ಬರ್ಪೆ
ಊರು ಬಚ್ಚಕ್ಕೆ ಇಂಚ ಕಂಜೂಸ್ ಮಾಡ್ಕೊಂತಲೆ ಕಂಜೂಸ್ ದಾಲಿಜ್ಜಿ guys. ಕಂಜೂಸ್ ಮಾಡ್ಕೊಂತ ಚೀನಿ ಬಡ್ಚಿ ಚೀನಿ ಬೋಡು ಎಲ್ಲ ಮಲ್ಲಬು ದಾನಿ ಬರ್ಚಿ ಬೋಡಿನಿ ಓಕೆ ಐಟ್ ಕಿನ್ನೆ ಬುತಾಯಿ ಅಮ್ಮ ತುಲೆ ಮಾಲ್ ಮಲ್ಪಿ ಜೊಲ್ಗೆ ಅಮ್ಮ ಏನ ಬೋಡ್ ಬುತಾಯಿ ಫ್ರೈ ಬೋಡ ಅವಲ ಫ್ರೈ ಅಣ್ಣ ಅಷ್ಟೇ ಗಾಯ್ಸ್ ದಾದ ಬಂದೆ ಮೀನು ಮಾತ್ರ ಬೂತಾಯಿ ಫ್ರೆಶ್ ಬೂತಾಯಿ ತುಲೆ ತುಲೆ ಗೈಸ್ ಗ್ರೈಂಡರ್ దగ్గర ಮಗಲಿಗೆ ಯಾಂಬೋಡ್ మన వల్ల పాతిరలు పక్క గ్రైండర్ దగ్గర కన్నా లేపు అప్పుడు ఒడే ముట్ట ಬೋಡು ಈಗ ಸ್ಟಿಂಗ್ ಬೋಡು దాగు ದೆಕ್ಕ నేను దాపుజా ಆಬು ಗ್ರೈಂಡರ್ దగ్గర ಬುತಾಯಿ ಚಪಾತಿ ಬಂದ ಗೈಸ್ ನಮ್ಮ దగ్గర ఇప్పుడు మెటా క్లాస్ పోయింది మెటా క్లాస్ బాగా లైక్ ఉంది అక్కడ బారీ కాస్ట్లీ ఉంది ಕೆಲವೊಂದು ಸ್ಪಾನ್ಸರ್ ಬರೀ ಆಸಕ್ತಿ ಇತ್ತು ನಮಗೆ ಫುಲ್ ನಮ್ಮ ಅಯ್ಯ ಬಗ್ಗೆ ಒಂದು ಬಗ್ಗೆ ನಂಗೆ ಗೊತ್ತಿದ್ದಿ ఆయన ಬಗ್ಗೆ ತಂದ ಆಪುಂಡ ತಂಗ ಬರೋ ನೀನು ಕೆಂಚ ಎತ್ತಿನ ಎಕ್ಸ್ಪೀರಿಯನ್ಸ್ ಬ್ಯಾಂಗ್ಳೂರ್ದ ಎಡ್ಡಾದಿತ್ತಾನೆ ಗಮ್ಮತ್ತಾನೆ ದೃಶ್ಯಾನ್ ಬಾರಿ ಬಾರಿ ಮನ ಬಾರಿ ಗಮ್ಮತ್ ಅದನ್ನು ಗಮ್ಮತ್ತು ಎನ್ನ ಪೂರ ಕಿಸ ಬಾರಿ ಬೋಂಡು ಅಲ್ಲೇ ಗಮ್ಮತ್ತಾಂಡು ಎನ್ನ ಕಿಸ ಬಾರಿ ಬೋಂಡು ವಿಷಯ ಆತ ಅದೀನಿ ಅಂಡ ದಾಲ ಪನ್ಲೆ ಎಡ್ಡಾದಿನಿ ಮೂಜಿ ದಿನ ಪೂರ್ವ ಎಡ್ಡ ತಿರುಗಿಯುಲು ಜಯನಗರ ಜೆ ಪಿ ನಗರ ಚಿಕ್ಕಪೇಟೆ ಅಂದ್ರೆ ನಿಶ್ಮಿತ ಬಾಪೇಟೆ ಸಪೋರ್ಟಿವ್ ಆದಿತ್ತೋಲು ಪೂರ ಬೈದೋಲು ಅಪುರಾಣ ಪೂರ ಕಡೆ ತಿರ್ಗಾದೋಲು ಸೊ ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಜೋಕುಲ ಎಂಜಾಯ್ ಮಾಡ್ತೇವೆ ಮಸ್ತ್ ಯಾನ ಜೋಕುಲು ಬಸ್ಸಲ್ಲಿ ಕಕ್ಕು ಇರಂಚ ಬರೇನಿತ್ತೆ ಹೆಜ್ಜೆ ಎಂಕ್ ಅಗಲ್ ಬಸ್ಸುಡು ಕಕ್ಕು ಜರಂಗ್ ಗೊತ್ತಿತ್ತನ್ ಗಾಡಿಡ್ ಆಗಲೇ ಬೈಕ್ ಲಾಂಗ್ ಉಪರ ಹಾಪುಜಿ ಅಗ್ಲು ಬಸ್ ಇಟ್ಟು ಬೊಕ್ಕ ರಿಕ್ಷೋಡ್ ಕಕ್ಕು ಜೇರು ಎಂಕ್ ಯಾನ ಪೋಡೆ ನಿತ್ತೆ ಬಸ್ಸಲ್ಲಿ ಕಕ್ಕು ಇರ್ ಬಂದು ಬಟ್ ತಲ ಅದೇ ಹಿಡ್ದಲ್ಲ ಕಕ್ಕದ ಜೇರು ಇಂಕಲ್ನ ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಬೆಸ್ಟ್ ಇತ್ತು ಬ್ಯಾಂಗ್ಳೂರ್ದ ಸೊ ಒಂದೇ ಗೈಸ್ ನನ್ನ ಬೂತಾಯಿ ಫ್ರೈ ಮಲ್ಪನು ಸೊ ಗೈಸ್ ನಿಮಗೆ ವಿಡಿಯೋ ಇಷ್ಟ ಆಯ್ತಿಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂದು ಗೈಸ್ ಟೇಕ್ 3 ಒಂದು ಒಲೆ ಪದ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಲಿ ಗೈಸ್ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಬೈ ಟೇಕ್ ಕೇರ್ ಗುಡ್ ನೈಟ್